ಹಲೋ ಬಂಧುಗಳೇ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲ ಮಾತಿರಲಿ ನಾನು ಹುಷಾರಲ್ಲೇ. ಇತ್ತೆ ಗಂಟೆ ರಾತ್ರಿ 7 ಗಂಟೆ ಒಂದು ಬರ್ತದೆ ನೈಟ್ ಬ್ಲಾಗಿಂಗ್ ಸ್ಟಾರ್ಟ್ ಮಾಡ್ತೇನೆ. ಯಾನ್ ಬೊಲ್ಪುಗು ಚೂರು ಶೀತ ತರಬೇನಿತ್ತು ನಂಗೆ ಜೆತ್ತಿದ್ದೆ ಲೇಟ್ ಅಂಡ್ ಲಕ್ಕನಾಗೆಲ್ಲ ಲೇಟ್ ಆತಂಡು ಜಪ್ಪುನಾಗ ಲೇಟ್ ಆದನು ಕೂಡ ಎಂಚ ಲಕ್ಕನಾಗ ಲೇಟ್ದ ಎಂದು ಪಂಡ ಎಡಿಟಿಂಗ್ ಪೂರ ಇತ್ತಂಡು ಬ್ಲಾಗ್ದ ಎಡಿಟಿಂಗ್ ಮಂತದ್ದು ಜಪ್ಪುನಾಗ 16 ಗಂಟೆ ಆಯ್ತಂಡು ಲಕ್ಕನಾಗ ಲೇಟ್ ಆದ ಬುಕ ಸೀತಾ ತರಬೇನೆ ಜೆತ್ತೆ ಲಕ್ಕೆ ಬುಕ ಈಗ ಕಾರ್ ಒಂದು ಶೋರೂಮ್ಡು ದೀದಿತ್ತದೆ ಐನ್ ಕೊಣತ್ತೆ ನಿಕ್ಲಿಗೆ ತೋಜವೆ ಆಯ್ತಾ ಎಂಚಾತ ನಿಂಕಲ ಕಾರ್ ಉಂಡು ಬುಕ್ಕ ಏನು ಕೊಂಚ ಜಾಬ್ಲ ತೆಗೆದಿತ್ತು ಅದು ಏನು ಇಂಟರ್ವ್ಯೂ ಸೆಲೆಕ್ಟ್ ಆದಿತ್ತೈತೆ ಅಡೆಗೆಲ್ಲ ಹೋದಿತ್ತೆ ಬ್ರ್ಯಾಂಚಿಗೆ ಬಿಟ್ಲಾದ ಬ್ರ್ಯಾಂಚಿಗೆ ಹೋದು ಪಾತಿರೋದು ಬತ್ತೆ ಈ ಬ್ಲಾಗ್ ಮಾತ್ರ ಶೇರ್ ಮಾಡ್ತೇವೆ ಹಿಂಗೆ ಸ್ಯಾಲ್ರಿ ಇತ್ತು ಆ ಜಾಬ್ ಮಾತ್ರ ಪಂಪೆ ಬಾಂಡ್ ಉಂಟು ಆಯ್ತಾ ಅಂದ್ರೆ ಬುಕ್ಕದಾಯ್ತಾ ಅಂತ ಪಂಡ ಇತ್ತೆ ವಿಟ್ಲಾಗ ಕೂದು ಬರ್ತೀನಿ ಆಯ್ತು ಜಸ್ಟ್ ವಿಟ್ಲಾಗ ಕೂದು ಬರ್ತದೆ ಬ್ಲಾಗಿಂಗ್ ಸ್ಟಾರ್ಟ್ ಮಾಡ್ತೆ ಏನ ಫೇಸ್ ನಿಕ್ಲದೆಲ್ಲ ಡಿಫ್ರೆನ್ಸ್ ತೋಜುಂಡ ಹೇರ್ ಕಟ್ ಮಾಡ್ಪಾಯೆ ಶೇವಿಂಗ್ ಮಾಡ್ಪಾಯೆ ಅದೇ ಪಂಡ ಎಲ್ಲೇ ಉದ್ಯೋಗ ಮೇಲಕ್ಕೆ ಫೈರ್ ಉಂಡತೆ ಅಂಚ ಕೊಡದ ಇಂಟರ್ವ್ಯೂ ಪಂದಿತ್ತೇವೆ ಡಿಸಿಪ್ಲೈನ್ ಇಜ್ಜಿ ಹೇರ್ ಉದ್ದುಂಡು ಅಂಚ ಮತ್ತೆ ಪಂಡೇರು ಐಕ್ ಚೂರು ಶೇವಿಂಗ್ ಪೂರ ಮನ್ಪದು ಬರ್ತೇನೆ ಬುಕ್ಕದಾಯ್ತಾ ಅಂದು ಪಂಡ ಎಂಕಲ ಕಾರ್ ತೆಗೆದಿದ್ದು ತೋಜವೆ ನಿಕ್ಲೆಗೆ ಬಲಿ ದಲ್ಲ ಡಿಫ್ರೆನ್ಸ್ ತೋಜುನ ನಿಕ್ಲೆಗೆ ಎಂಕದಲ್ಲ ಮಲ್ಲ ಡಿಫ್ರೆನ್ಸ್ ತೋಜುಜಿ ಅಂದೇ ಎಂಕ್ಲೊಂಜಿ ಮುಳ್ಳು ಸರಿ ಮನ್ಪದಿತ್ತದೆ ಅಂದೆ ವೇಸ್ಟ್ ಕಾಸು ವೇಸ್ಟ್ 150 ರೂಪಾಯಿ ದಾಲ ಮಂತದ ಜೀರೆ ಬುಕ್ಕ ಪಿರವ್ಲಾತೆ ಮಲ್ಲದಲ ಒಂದೇ ತೂಲೆಗೆ ನಿಕ್ಲೆ ತೂವಲ್ಲಿ ನಿಕ್ಲೆ ತೂತಾಡತ್ತೆ ಮುರಾಣಿ ಎಂಚೆ ಎತ್ತನಂದು ಇತ್ತೆಂಚು ಉನ್ನೊಂದು ಮಲ್ಲ ಮಂತದ ಜೇರಿ ಯಾನು ಒಂಜಿ 5 ಒಂಜಿ ರಡ್ ರೇಟಿಂಗ್ ಕೊರು ಈ ಕೆಲ್ಸಾಗ ಇಂಕಾತು ಸ್ಯಾಟಿಸ್ಫ್ಯಾಕ್ಷನ್ ಆಯ್ತು ಪೊಪ್ಪಗ್ಲಾತೆ ಇಂದು ವೇಸ್ಟ್ ಇದೆ ಗಂಪಾಡ್ದೇರು ಸರಿ ಆಯ್ತಿಜಿ నేను ಮಾತ್ರ ಪೊಸತ್ತೆ ಪಾಡ್ಪಾಡತ್ತೆ ಈ నేను ಎಂಟೈರ್ ಲೈನ್ ಸರಿ ಮನ್ಪೇರ ಆಪುಜಿ ಆಂಡಲಕ್ಲೆ ಪಂತೊಲಿ ಆಪುಜಿಂದು ಪೊಕ್ಕಡೆ ಅಲ್ತಾಡೆ ಮಂತು ಕೊಡ್ದು ಬಿಡ್ತೇರು ಬುಕ್ಕ ಅಂದೆ ಪೆರ್ಮರಿ ಉಂಡು ಲೈಂಜಿ ಇಂದು ತೂಲೆಗೆ ಅಂದೆ ನಾವು ಪಂದಿತ್ತದೆ ಕೋಡೆ ಸ್ಟೇರಿಂಗ್ದು ಒಂಜಿ ಪಾರ್ಟ್ ಪೋತುನೊಂದು ಇನ್ನೊಂದೆ ಈತ್ ಮಲ್ಲ ಪಾರ್ಟ್ ಪೊಸತ್ತು ಪಾಡ್ಪಾಯಿನೆ ಅಂಚ ಏನು ಕೊರ್ತೀರಿ ಗುಜ್ಜಿಲಿ ಕೊರಡಾತೆ ಬುಕ್ಕದಾಯ್ತು ಅನ್ಪೇರಪ್ಪನ ಏನು ಸರ್ವಿಸ್ ಮನ್ಪದು ತಿಕ್ಕಂಡು ನಾನಿತ್ತ ಮೀದು ಕುಲೋ ಒಂದೆ ದಾಯ್ತ ಗೊತ್ತುಂಡೆ ಕೋಡೆದ ಜಾಬ್ದೆ ನಾನು ಪೋದಿತ್ತೇನೆ ಬ್ರ್ಯಾಂಚಿಗೆ ಕೇಂಡೆ ಬಾಂಡ್ ದಾಲ ಇಜ್ಜಿಗೆ 25,000 ಡೆಪಾಸಿಟ್ ದೀಡೋಳಿಗೆ ಬುಕ್ಕ ಬಾಂಡ್ ಇಜ್ಜಿ ನಮ್ಮ ಬೋಡಾಯಿನಪ್ಪಗ ರಿಸೈನ್ ಮನ್ಪೊಲಿ ಇತ್ತು ವರ್ಷ ಕೆಲಸ ಮನ್ಪೊಡುಂಡೆ ಅಂಚದಾಲ ಇಜ್ಜಿ ಬುಕ್ಕದಾಯ್ತ ಅಂದ್ ಪಂಡ ಎಂಕ್ ಮ್ಯಾನೇಜರ್ ತಿಕ್ಕದಿಜೇರಿ ಅಸಿಸ್ಟೆಂಟ್ ಮ್ಯಾನೇಜರ್ ತಿಕ್ಕೇರು ಅಂಚ ಪಂಡೇರು ಯಾನ್ ಬುಕ್ಕ ಕೇಂಡೆ ನವೆಂಬರ್ 1 ಜಾಯ್ನ್ ಆವೊಲಿ ಅಂತ ಆವೊಲಿಂದ ಪಂಡೇರು ಬುಕ್ಕ ಎಲ್ಲೆ ಬರ್ತದರ ಮ್ಯಾನೇಜರ್ಡ ಪಾತಿರ್ಲೇರು ಪಂಡೇರು ಮ್ಯಾನೇಜರ್ ಪಾತಿರಿಯರು ಎಲ್ಲೇ ಅನಿಜ್ಜತೆ ಯಾನ್ ಸೋಮವಾರ ಬರ್ಪೇನೆ ಪಂಡೆ ಐಕ ಒಂದು ಪಂಡೇರು ಅಂಚ ನವೆಂಬರ್ 1 ಮುಂಡೆ ಟೈಮ್ ಉಂಡೆ ಇಂಕ ಬೇತೆಗೆ ಮಾತ್ರ ಟ್ರೈ ಮಂತು ನಿಪ್ಪೆ ಒಂಜಿ ವೇಳೆ ಈ ಜಾಬ್ ಜಾಯ್ನ್ ಆಯಂಡಲ್ಲ ಇಂಕ ಬುಡೈನಪ್ಪಗ ಬುಡೋಲೆ ಬೇತೆ ಜಾಬ್ ನಾಡೋ ನಿಪ್ಪೆ ಅಂಚ ಈ ಜಾಬ್ ಸ್ಯಾಲ್ರಿ ಅಂತ ಕಮ್ಮಿ ಉಂಡು ಬುಕ್ಕ ಎನ್ನ MBA ದ ಮಿಕ್ಕ ಒಂದು ಜಾಬ್ ಅತ್ತೆ ಅಮ್ಮ ಇಂಕ ಡ್ರೆಸ್ ಬೋಡು ಒಂಜಿ ದಿನ ಉಂತುನೈತೆ ಅಮ್ಮ ಡ್ರೆಸ್ ಬೋಡು ಉಂದು ಇಲ್ಲ ಪಾಡೇರೆ ಅವಳೆ ಎಲ್ಲ ಉಂಡು ಎಲ್ಲ ಉಂಟು ಉಂಡು ಅವಳು ವ್ಯವಸ್ಥೆ ಉಂಡು ಬೆಚ್ಚ ನೀರ್ತೈತೆ ಪರಿಯರಲ್ಲಿ ಗೊತ್ತಡಿ ಪೊಕ್ಕಡೆ ಕಣ್ಣೇನು ಕೈ ಚೌಳಿ ಮೀಂಡಲ್ಲ ಕಾಂಡೀತೆ ಹೋಗ್ತದೆ ಅವಳು ಪಾಡು ಇದು ಕೊಂಡ ರಾತ್ರಿ ಮೀಡು ದಿಂಡು ಎಲ್ಲಂಜುಂಡು ಎಲ್ಲಂಜಿಲ ಬಗ್ಗೆ ಎಲ್ಲಂಜಿ ಬೈಯಡಿದ ಮಾತ ಕೊಣಪುಣ ತುಲ ಹಿಂಗುಂಡ ಅಂತ ಇತ್ತೇನೆ ತುಲಗ ನಾನು ಅರ್ಧೊಂಡ ಮುಂದೆ ഞാൻ ദിനട്ട് 2 സല മീപ്പെ ರಾತ್ರಿ ಪಾಂಡೇನೆ ಎಲ್ಲಂಜಿ ರಾತ್ರಿ ಪಾಡಿರ ಪಾಡೋಲ್ಲ ರಾತ್ರಿ ಮಾತ್ರದ ಕಾಂಡ ಬದಲ್ಪರ ಉಂಡಕ ಎಲ್ಲಂಜಿ ರಾತ್ರಿ ಬರ್ಪುಣೆತೆ ಯಾನ್ ಸೀದಾ ಬೈಯಾಡ್ ಬರ್ಪುಣೆತೆ ಯಾನ್ ಒಂಜಿ ಸೆಟ್ ಯಾವು ಒಂಜಿ 2 ಸೆಟ್ ಇಂಟರ್ವ್ಯೂಗೆ ಪಾಯರೆ ಒಂದು ಸೆಟ್ ಇಲ್ಲ ಅಲ್ಲ ನೈಟ್ ಪಾಡ್ಯಾರೆ ಬರೋಲಿ ಅತ್ತ ಬರೋಲಿ ದಾನರಂದೆ ಇದು ತೆಲ್ಲ ಪಾಡ್ಯಾರ ಪ್ಯಾಂಟ್ ಅಲ್ಲ ಅಂಗಿಲ್ಲ ಎಲ್ಲಂಜಿ ಪಾಡ್ಯಾರ ರೌಲ್ ಉಂಡತೆ ಅಂಗಿ ನಾಡೊಂದುಲ್ಲ ಪ್ಯಾಂಟ್ ಉಂದವ ಹೊಸ ಪ್ಯಾಂಟ್ ಬ್ರೋ ನಾನು ತರತಿಲಕ ಅನ್ಕೊಳ್ತಿ ಡ್ರೆಸ್ ಇಜ್ಜಿ ಅಂಗಿ ಒಂದು ಅವಿಲ್ಲ ಅಲ್ಲಿ ಪಾಡ್ಯಾರೆ ಅವಳು ಪಾಡ್ರೆ ಇಲ್ಲ ಹತ್ತು ಅದೇ ಕೊಂಚ ಇಂಚಿನ ಅವಳು ನಾನು ಈಗ ಪ್ಯಾಂಟ್ ಅವಳು ಯಾವನಸ್ ಮಂತೊಂದುಲ್ಲೆ ನಮ್ಮಂತುಲಿ ಸೀರಿಯಲ್ ಆವೊಂದುಂಡು ಶೇ ಸೈತಲಮ್ಮ ಅಲ್ಲ
ಅಲೆ ಬಾಣ ಮಾಡ್ತೀಯಾ ಹಾಂ ಸೈಪುಜಲ್ಲ ಗೀತ ಮುಕೊಂಜಿ ಅಂತರ ಪಟ ಅದೇ ಅಂತರ ಪಟ ಅದೇ ಡೇ ಪರದ ಸೀರಿಯಲ್ ಗೀತನ ಮಾತ್ರ ಬಿಡು ಪುಣ್ಯಜೇರು ಅಮ್ಮ ಅವು ಪೊಕ್ಕಡವೆ ನಿಜಾತ್ ಗೊತ್ತುಂಡೆ ಆಂಡ್ ರೆಡಿ ಆಂಡ್ ಮಾತ ರೆಡಿ ಮಂತೆ ಎನ್ನ ಸ್ಟ್ರಾಟಜಿ ಆಯ್ತಾ ಗೊತ್ತುಂಡೆ ಎನ್ನ MBA ಸ್ಪೆಷಲೈಸೇಷನ್ ದ ಕಂಪನಿ ಜಿಂಜೆ ಇಜ್ಜಿ ಕಮ್ಮಿ ಪುಣೆ ಅಂಚಾನೆ ಎಲ್ಲ ಆಲ್ಮೋಸ್ಟ್ ಐದು ಮಾತ ಕವರ್ ಮನ್ಪೆ ಐನ ನೆಕ್ಸ್ಟ್ ಡೇ B.Com ದ ತಮಿತ್ತು ಮಾತ ಟ್ರೈ ಮನ್ಪೆ B.Com ದ ಎನಿ ಗ್ರ್ಯಾಜುಯೇಟ್ಸ್ ದಿಪ್ಪುನತೆ ಐಕ್ ಮಾತ ಟ್ರೈ ಮನ್ಪೆ ತೂಕ ಇಂಚಿನ ಆಪುನೊಂದು ದೇವೇರು ನೆನೆತೊಂದು ಇಂಟರ್ವ್ಯೂ ಕೊರ್ಕ ಆಪುಲೆಕ ಆಪುಂಡು ಇಂಚ ಬರೀತೀರಿ ಅಂಚೆನೆ ಓದಿ ಕುಂತು ನಾವು ತಿಕ್ಕೊಂಡೆ ಪೇಸ್ಟ್లో ಬಿಡು ಪೇಸ್ಟ್ ಬಾಕಿ ಆದಿತ್ತು ಅಂಚ ನಾನು ಜಪ್ಪುನೆ ಕೂಡ ಲೇಟ್ ಆತನ ಜಪ್ಪುನಾಗ 16 ಗಂಟೆ ಕಲಿತೀನಿ ಎಡಿಟಿಂಗ್ ಮಾತ ಆನಾಗ ಅಂಚ ನನ್ನ ಜಪ್ಪುನೆ ಈ ಬ್ಲಾಗ್ ನಾನು ಇಡಕ್ಕೆ ಏನು ಮಾಡ್ಬೆ ಬ್ಲಾಗ್ ನಿಮಗೆ ಇಷ್ಟ ಆಯ್ತು ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್